ಹಾಯ್ ಗೈಸ್ ಯಾನಿನಿ 12 hours ಐಲೈನರ್ ಪಾಸ್ ಆರ್ ಫೇಲ್ ಚಾಲೆಂಜ್ ಮಂತುಂಡು ಐಕೆ ಯಾನಿನಿ 1 ಗಂಟೆಗೆ ಐಲೈನರ್ ಅಪ್ಲೈ ಮಂತುದು ಎನ್ನ ಬೇಲೆ ಪೂರ ಸ್ಟಾರ್ಟ್ ಮಂತೆ ಯಾ ಮೂಲು ಐಲೈನರ್ ಚಾಲೆಂಜ್ ಮಲ್ಪೆರೆ NYB ದಕ್ಲನ ಟ್ರೂಲಿ ಮ್ಯಾಟ್ ಲಿಕ್ವಿಡ್ ಐಲೈನರ್ ಯೂಸ್ ಮಂತೊಂದುಲ್ಲೆ ಈ ಐಲೈನರ್ ಸ್ಮಜ್ ಪ್ರೂಫ್ ವಾಟರ್ ಪ್ರೂಫ್ ಅಂಚೆನೆ ಲಾಂಗ್ ಲಾಸ್ಟಿಂಗ್ ಆದು ವರ್ಕ್ ಮಲ್ಪುಂಡು 11 ಗಂಟೆನ ಟೆಸ್ಟ್ ಮಂತೆ ನೀಡ್ ಫೇಸ್ ವಾಶ್ ಮಂತುಂಡಲ ಐಲೈನರ್ ಪೋತಿಜಿ ನೆಕ್ಸ್ಟ್ ಮೂಲು 11:45 ಗಂಟೆಗೆ ಎನ್ನ ಕೆಲವೊಂಜಿ ಕೆಲಸ ಮಾತ ಆದು ಅರ್ಧ ದೀತನ ಕುಂಟುನ್ ಮಾತ ಮಾಡ್ತದ ಇದು ಐದು ಬೊಕ್ಕ ಮಧ್ಯಾಹ್ನ ವನಸ್ ಆದು 2:15 ಗಂಟೆಗೆ ಯಾನ್ ಎಡಿಟಿಂಗ್ ಮನ್ಪೆರೆ ಕುಲ್ಲೆ ಮತ್ತೆ ಸಮ್ಮರ್ ಸೀಸನ್ ಅತ್ತ ಐಕೆ ಎಡಿಟಿಂಗ್ ಮನ್ಪುನಾಗ ವಾಟರ್ ಮೆಲನ್ ಜ್ಯೂಸ್ ಬರ್ದು ಐದು ಬೊಕ್ಕ ಎನ್ನ ಬಯ್ಯದ ಕೆಲವೊಂಜಿ ಕೆಲಸ ಆದ್ ಯಾನೊಂಜಿ ಪಿಕ್ಚರ್ ತೂವೊಂದಿತ್ತೆ 5:30 ಗಂಟೆಗೆ ಐತೊಟ್ಟಿಗೆ ಒಂಜಿ ಐಸ್ ಕ್ರೀಮ್ ತಿಂದಿದ್ದು ಐದು ಬೊಕ್ಕ ಯಾನ್ ಎನ್ಮ ಗಂಟೆಗೆ ಚೆಕ್ ಮನ್ಪುನಾಗಲ ಎನ್ನ ಐಲೈನರ್ ಅಂಚೆನೆ ಇತ್ತುಂಡು ಅಂಚೆನೆ ನೈಟ್ 9 ಗಂಟೆ ಅಂಡ್ ಇನ್ನಿತ ಈ ಐಲೈನರ್ ಪಾಸ್ ಆರ್ ಫೇಲ್ ಚಾಲೆಂಜ್ ಪಾಸ್ ಆತುಂಡು ನಿಜವಾದ್ಲ ಈ ಐಲೈನರ್ ಇಂಕ್ ಲಾಂಗ್ ಲಾಸ್ಟಿಂಗ್ ಆದ್ ವರ್ಕ್ ಮಂತುಂಡು ಏತು ಉಜ್ಜಿಂಡಲ ಪೋಂದಿಜ್ಜಂಡು ಸ್ಕೂಲ್ ಕಾಲೇಜ್ ಪೋಪುನಕ್ಲೆ ಈ ಐಲೈನರ್ ಬೆಸ್ಟ್ ನಿಕ್ಲೆಗಿಲ್ಲ ಈ ಐಲೈನರ್ ಬೋರ್ಡ್ ಅಂಡ ಡಿಸ್ಕ್ರಿಪ್ಷನ್ ಲಿಂಕ್ ಕೊರ್ದಿಪ್ಪೆ ಬಾಯ್.